ನಮಸ್ಕಾರ. ತೊರ್ತಿಯರುತ್ತ ಕಾರುಕಡಪಯೆ ತಾಡಿಯರುತ್ತ ಕೊಂಬು ಪಿಲ್ಪಯೆ ಮೋನೆ ಪರಂಕಂದೆ ಬೆರಿಪೂಜು ನಂಚೆತ್ತನ ಶಕ್ತಿಯಾನ ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಮೋವದ ಜಕ್ಕೆಳ್ಳುಕೊಳ್ಳಾದ ಅಮೂರ್ತದ ಸಿರಿಮಿರೆ ಕೊರ್ದು ಕಾಪುದೀದು ಕಾತೊಂದು ಬರ್ಪೆ ಪಣ್ಪು ನಂಚೆತ್ತಿನ ತುಳುವ ನೆಲತ ಕಾರ್ಣಿಕದ ಚಿತ್ತುಳು ನಮನ ಇನಿವರೆ ಮುಟ್ಟ ನೂಲುದಾತ ನುಗುತೆ ಬಾರದಾತ ಕೋರೆದಾಂತ ನಲ್ಕ ಕಾಪುದೀದು ಕಾತೊಂದು ಬೈದೇರೆ ಅಂಚಿತ್ತಿನ ಕಾರ್ಣಿಕದ ದೈವಳ್ಳ ಮೂಲ ನೆಲಕ್ಕೆ ಪೋವಡು ಆ ಮೂಲ ನೆಲತ ಕಾರ್ಣಿಕದ ಪೊಲಬುಲೆನು ತೆರಿಯೋನಡು ನಮ ತೆರಿದು ಅವೇನು ಲೋಕಗು ಪಟ್ಟೊಡು ಪಣ್ಪುನಂಚಿತ್ತಿನ ಪೊರ್ಲ ಅಂಗಡಿ ನಮ್ಮ ಟಿವಿ ಕಟಿನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವ ನಡೆ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಳೆ, ನಮ ಇನಿ ಬತುಂತಿನಂಚಿತ್ತನ ಜಾಗೆ ಒಂದು ಪೆರ್ಂಬುದದ ಕನ್ನಿಕಾ ನಿಲಯದ ಪುಣ್ಯ ನೆಲಕ ಬೈದ ಈ ನೆಲಡು ಮಾಮಲ್ಲ ಅಧಿಕಾರದ ಶಕ್ತಿಲ್ನ ದಾದ ವಿಶೇಷ ಕಾರ್ಣಿಕೊಂಡು ಮುಲ್ತ ಕ್ಷೇತ್ರದ ಪೊಲಬುದಾದ ಒಂದಿನ ಪೂರ ಶ್ರೀ ಸಾನ್ನಿಧ್ಯದೆಡೆಕ್ಕೆ ಪೋಕ ಅಲ್ತ ಧರ್ಮ ದೈವಳ್ನ ಪುಣ್ಯ ಪೊಲ ಬೊಲೆನ ಆ ಕ್ಷೇತ್ರ ಬಾರಿ ಕರ್ತವ್ಯರಡ ತೆರಿಯೊಂದು ಬರ್ಕ ಬಲೆ ಕನ್ನಿಕಾ ನಿಲಯದ ಪುಣ್ಯ ಸನ್ನಿಧಾನಗೂ ನಮ್ಮ ಪೊಕ್ಕ. ಮಾಮಲ್ಲ ಕಾರ್ಣಿಕದ ಈ ಕನ್ನಿಕಾ ನಿಲಯದ ಧರ್ಮದೈವಳ್ನ ಸಾನ್ನಿಧ್ಯೋಗ ಬತ್ತ ಭೂಮಿದ ಅಧಿಕಾರಡು ಮಾಮಲ್ಲ ಕಾರ್ಣಿಕದ ಶಕ್ತಿ ಲಕ್ಕೇಸಿರಿ ರಕ್ತೇಶ್ವರಿ ಪಣಪುನಂಚೆತ್ತನ ಪುರಾಪುಡು ಆರಾಧನೆ ಮಲ್ತೊಂದು ಬರ್ಪ ಅಂಚನೆ ಇನಿಕ್ ಅಧಿಕಾರಿ ಪಣಪುನ ಬಿದೆ ಕದಿಕೆ ಪಣಪುನ ಪುಲ್ಲು ಮನೋಲಿ ಪಣಪುನ ಪುರ್ಪ ಇಕ್ಕೇರಿ ಪಣಪುನಂಚೆತ್ತನ ಪನವುಗು ಆಧಿಕ್ಯನು ಪಡೆಯಿನಂಚೆತ್ತಿನ ಮಾಮಲ್ಲ ಕಾರ್ಣಿಕದ ಶಕ್ತಿ ತುಳುವ ನೆಲಟ್ಟು ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಕಾಪುನಂಚೆತ್ತನ ಮಾಯ ನಮ್ಮ ರೋಮಡುಂಡಾಯಿನಂಚಿತ್ತಿನ ಧರ್ಮದೈವ ಇತ್ತಂಡ ಅವು ನಮ್ಮ ಧರ್ಮದೈವ ಅಣ್ಣಪ್ಪ ಪಂಜುರ್ಲೆ ಮುಡಾಯಿ ಕುಟುಂಬಡು ಧರ್ಮಸ್ಥಾಪನೆ ಮಲ್ತುನಂಚಿತ್ತಿನ ಆ ಗಣಮನಿ ಆಯಿನಂಚಿತ್ತನ ಶಕ್ತಿ ಮೂಲಡು ಪಂಜುರ್ಲೆ ಆದಿತ್ಯನಂಚಿತ್ತನ ಮಾಯ ಧರ್ಮಸ್ಥಳಡು ಬತ್ತ ಅಣ್ಣಪ್ಪೆ ಅಂದ ಆಯಿ ಬೊಕ್ಕೋ ಅಲ್ತಿರ್ದು ಪೆರನೂರ್ದಾಲ ಪಟ್ಟಗು ಬರಿ ವಿಶೇಷವಾದ ಭೂಮಿ ಉಂಡಾಯಿನಂಚಿತ್ತನ ಮಾಮಲ್ಲ ಕಾರ್ಣಿಕದ ಬಂಟೆ ಬಲವಂಡಿ ಮೆರೆಪುನಂಚಿತ್ತನ ಕಾಲ ಧರ್ಮಸ್ಥಳಟ್ಟು ಲಿಂಗಸ್ಥಾಪನೆ ಮಲ್ಪೊಡು ಪಂಡದು ಕದಿರದ ಕೆರೆಡ್ದು ದೇವೇರನ ಪತೊಂದು ಪೋನಗ ನಡುತಾದಿರು ಬಲವಂಡಿ ಅಡ್ಡ ಉಂತುದು ಅವಳು ಅಣ್ಣಪ್ಪನ ಕೈರ್ದು ಲಿಂಗನು ಒಯ್ತೆತ್ತೊಂದು ಆಯಿಬೊಕ್ಕೋ ಅವಳೊಂಜಿ ಕಟ್ಟಾಪುಂಡು ಬಲವಂಡಿಗಳ ಪಂಜುರ್ಲಿಗಳ ಮೂಡಾಯಿ ಕುಟುಂಬದ ವಾಗ್ದೋಷ ನಿವಾರಣೆ ಪಡ್ಡಾಯಿ ಪೆರ್ರಡಾಪುಂಡು ಪಡ್ಡಾಯಿ ಕಿನಿಮ ಜಲಸ್ಥಾನದ ವಾಗ್ದೋಷ ನಿವಾರಣೆ ಮೂಡಾಯಿ ಕುಡುಮುಡಾಪುಜಿ ಅಂಚುತ್ತಿನ ಕಾರ್ಣಿಕದ ಈ ಪೆರನೂರ್ದಾಲ ಪಟ್ಟಡು ಉಳ್ಳಾಕುಲು ಮೂವೆರುಳ್ಳಾಕುಲು ಬೀಗಂದಂಡ ಧರ್ಮದೈವ ಪಂಜುರ್ಲಿ ಕಟ್ಟದಲ್ ತಾಯದು ತರ್ಕೊಲಾದ ಮೆರೆಪೆ ಪಣಪುನಂಚಿತ್ತಿನ ನುಡಿಕಟ್ಟನ ಕೇಣಬ ಅಂಚಿತ್ತಿನ ಪುಣ್ಯ ನೆಲತ ಕಾರ್ಣಿಕದ ಉಳ್ಳಾಕುಲು ಉಳ್ಳಾಯೆ ಬಲವಂಡಿ ಪಿಲ್ಚಂಡಿ ಅಕ್ಷೇತ್ರುಡು ಬಾರಿ ವಿಶೇಷವಾದ ಸಂತ್ಯದ ಕಂಡುಡು ಬಾಲಸೇಮಿತೇರನ ಪೆಟ್ಟು ಒಂಜಿ ತುಂಡ್ರಡ್ಡು ಮಲ್ತನಂಚಿತ್ತಿನ ಕಾರ್ಣಿಕದ ಮಾಯ ಪಿಲ್ಚಂಡಿ ಬಲವಂಡಿನ ಬಾರಿ ಮೋಕೆದ ಪಾತೆರಗು ಮೋಕೆದ ಸುಗಿಪ್ಪುಗು ರಡ್ಡು ಪೆಟ್ಟು ಒಂಜಿ ತುಂಡ್ರಡ್ಡು ಮಲ್ತನಂಚಿತ್ತನ ಬಾಲಸೇಮಿತೇರನ ಜುವ ಮಲ್ಪಾವೆ ಮಾಮಲ್ಲ ಕಾರ್ಣಿಕದ ಧರ್ಮದೈವ ಪಿಲ್ಚಂಡಿ ಕಿನ್ನಿಮ ಜಲಸ್ಥಾನುಡು ಭಾರಿ ವಿಶೇಷವಾದ ಮರಿಬಟ್ಟಿ ಬೆಮ್ಮೆರೆನ ತನ್ನೊಟ್ಟಿಗೆ ಲೆತ್ತೊಂದು ಬರ್ಪೇರೆ ಲೆತ್ತೊಂದು ಬತ್ತನಂಚಿತ್ತಿನ ಆ ಪಿಲ್ಚಂಡಿ ಬಟ್ಟ ಕೋಡಿಡು ಕೊನೆ ಉರ್ದು ಅವಳು ಬೆಮ್ಮೆರೆನ ನಿಲೆ ಮಲ್ತದು ಊರುಗು ಬರ್ಪುನಂಚಿತ್ತನ ದೂರ ದುರ್ದೈತೊಳೆನು ಮಾರಿಕೋಟ್ಲೆಲೆನು ದೂರ ಮಲ್ಪುನಂಚಿತ್ತನ ಕಾರ್ಣಿಕದ ಶಕ್ತಿಯಾದ ಮೆರೆಪೇರೆ ಅವಳು ಉಂತುದು ಬೆಮ್ಮೆರೆ ಮೂಲ ನೆಲೆಯಂಡ ಯಾರಂದು ಜಾಗದ ಅಧಿಕಾರದ ಮಾಮಲ್ಲ ಕಾರ್ಣಿಕದ ದೇವರೇ ಸೋಮನಾಥ ದೇವರನ್ನ ಭೇಟಿ ಮಲ್ತಣವೆ ಸೋಮನಾಥ ದೇವರನ್ನ ಭೇಟಿ ಮಲ್ತದೆ ಐವೇರು ಕಾರ್ಣಿಕೆರನ್ನ ಭೇಟಿ ಮಲ್ತೊಂದು ಜಾಗದ ಸ್ಥಳತ ನಾಗಬೆರ್ಮೆರನ ಚಿತ್ರಣ ತೆಲಿಪಾವೊಂದು ಅಲ್ತಿರ್ದು ಗಂಗೆ ಮೀದು ಬತ್ತದ ಮೂಕೋಡಿ ಸ್ಥಾನಗೂ ಜಾಗೆದ ಗಡುಕುಲೆನ ದಾಟೊಂದು ಬತ್ತದು ತಾನು ಕೊನೆ ಊರುವೆ ಒಂದೊಂಜಿ ಮೂಕೋಡಿ ಸ್ಥಾನ ಎಂಕ ಒಂದು ಪಂಡದು ರಾಜನ್ ದೈವಾದ ಮೆರೆದು ಬರ್ಪೆ ಅಂಚಿತ್ತಿನ ಮೂಕೋಡಿ ಸಾನಡು ಬಾರಿ ವಿಶೇಷವಾದ ಒಂಜಿ ಮಂಡಲ ಚೌಕಟ್ಟದ ಆರಾಧನೆದ ಪ್ರಕ್ರಿಯೆದವಳು ಧರ್ಮದೈವಳಿಗೆ ರಡ್ಡು ನಮನದ ವಿಶೇಷವಾಯಿನಂಚಿತ್ತನ ಚಾಕಿರಿ ಮೂಲ್ಯಾದಿಗೆ ಮಾನ್ಯಾದಿಗೆಡೆ ಬಾರಿ ವಿಶೇಷವಾದ ಧರ್ಮದೈವದ ಮುಗಪತ್ತು ನಂಚಿತ್ತನ ಚಾಕಿರಿನ ಈ ಕನ್ನಿಕಾ ನಿಲಯದ ಯಾದವ ಕೋಟ್ಯಾಯನರನ ಹಿರಿಯಾಕ್ಲೆಡ್ದು ಬತ್ತನಂಚಿತ್ತನ ವಂಶ ಪಾರಂಪರ್ಯದ ಬತ್ತನಂಚಿತ್ತಿನ
ಧರ್ಮದೈವದ ಮುಖಪತ್ತು ನಂಚಿತ್ತನ ಚಾಕಿರಿ ಆರ್ನ ಹಿರಿಯಾಯಿ ನಾರಾಯಣಂಚಿತ್ತನ ನೇಮ ಪೂಜಾರ್ಲಿರ್ದು ಬೊಕ್ಕೋ ಯಾದವ ಕೋಟ್ಯಾಂಡ್ರಿಗೆ ಈ ಧರ್ಮದೈವದ ಮುಖಪತ್ತು ನಂಚಿತ್ತನ ಯೋಗ ಪ್ರಾಪ್ತಿ ಆಪುಂಡು ಆ ನಿರ್ದು ಇನಿವರೆ ಮುಟ್ಟುಗುಲ ಧರ್ಮದೈವ ಅರಿನ ಮೆರೆಪಾವೊಂದು ಬತ್ತಂಡು ಇನಿವರೆ ಮುಟ್ಟುಗುಲ ಮೂಕೋಡಿ ಸಾನಡು ದೇವೇರು ತನನ ಏತು ಎತ್ತರಗು ಕೊನೆಯಿರುಂದಾಣ್ಲ ಅವು ಎಂಕಲ್ನ ಧರ್ಮದೈವ ಪಿಲ್ಚಂಡಿನ ಮುಖಮೂರ್ತಿ ಪತ್ತಿನೆಟ್ಟು ಪಣಪುನಂಚಿತ್ತನ ಕೃತಾರ್ಥ ಭಾವೋರ್ದಾತ್ರ ಆ ಧರ್ಮದೈವರ ಚಾಕಿರಿ ಮಲ್ತಿ ನಡೆದಬೇಕು ನಿರಂತರವಾದ ಧರ್ಮ ಕಾರ್ಯ ಪೆರ್ಮುದದ ಕಣ್ಣಿಕಾ ನಿಲಯದ ಪುಣ್ಯ ನೆಲಟ ನಡತ ಬತ್ತಂಡು ನಾಗಗ ನಾಗಮಂಡಲ ಬ್ರಹ್ಮರೆಗೆ ಬ್ರಹ್ಮಮಂಡಲ ದೇವರಿಗೆ ರಂಗಪೂಜೆ ಅಂಚನೆ ತಿಕ್ಕಿನ ಯಕ್ಷಗಾನ ಕ್ಷೇತ್ರಲೆಡು ಪುಣ್ಯಕ್ಷೇತ್ರನ ವಿಶಿಷ್ಟವಾಯಿನಂಚಿತ್ತನ ಯಕ್ಷಗಾನ ಸೇವೆ ಧರ್ಮ ಕಾರ್ಯನೇ ನಿರಂತರವಾದ ಈ ನೆಲಟ ನಡತ ಬತ್ತಂಡು ನಿರಂತರವಾದ ನಡಪುನಂಚಿತ್ತಿನ ಅನ್ನದಾನ ಸೇವೆ ಕನ್ನಿಕಾ ನಿಲಯಡು ಪ್ರತಿ ತಿಂಗಳು ನಡಪುನಂಚಿತ್ತಿನ ಅತ್ತಂಡ ವರ್ಷಡು ಧರ್ಮ ಕಾರ್ಯ ಮೆರೆಪುನಂಚಿತ್ತಿನ ಒಂಜಿ ಪುಣ್ಯ ನೆಲ ಆದ ಬತ್ತಂಡು ಇನಿವರೆ ಮುಟ್ಟೋಗಲ ಈ ನೆಲಟ್ಟು ಅನ್ನದಾತೆ ಆಯಿನಂಚಿತ್ತಿನ ಧರ್ಮದಾತೆ ಆಯಿನಂಚಿತ್ತಿನ ನಮ್ಮ ಕಾರ್ಣಿಕದ ಅಣ್ಣಪ್ಪ ಪಂಜುರ್ಲಿ ಪರಿವಾರ ಶಕ್ತಿಲು ಈ ನೆಲಟ್ಟು ಕಾತೊಂದು ಬತ್ತಿನೆಟ್ಟಾತ್ರ ಈ ಧರ್ಮ ಕಾರ್ಯ ಎನ್ನ ನಡಪುಂಡು ಪಣಪುನಂಚಿತ್ತಿನ ಒಂಜಿ ಅಮೃತ ವಾಕ್ಯದ ಯಾದವ ಕೋಟ್ಯಾಂಡ್ರೆ ಇನಿವರೆ ಮುಟ್ಟ ಆರಾಧನೆ ಮಲ್ತೊಂದು ಬತ್ತಿನ ಮಾಮಲ್ಲ ಕಾರ್ಣಿಕದ ಧರ್ಮದೈವಳ್ಳ ನೆಲೆ ಬಲೆ ಮಾಮಲ್ಲ ಪೊರ್ಲು ಪೋಳಿಗೆದ ನಿರಂತರವಾದ ತನ್ನ ಕಾರ್ಣಿಕನು ಬೆನ್ಪುನಂಚಿತ್ತಿನ ಮೊಕಲ್ನ ಕುಟುಂಬದ ಅಧಿಕಾರದ ಮಾಮಲ್ಲ ಕಾರ್ಣಿಕದ ಶಕ್ತಿ ಧರ್ಮದೈವ ಅಣ್ಣಪ್ಪ ಪಂಜುರ್ಲಿ ಅಂಚನೆ ಭೂಮಿ ತೂಕದ ದೈವ ಆಯಿನಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕದ ಲಕ್ಕೇಸಿರಿನ ಸಾನ್ನಿಧ್ಯ ಸೂತ್ರುಡು ಗುಳಿಗೆ ಐತೊಟ್ಟಿಗೆ ಭಾರಿ ವಿಶೇಷವಾದ ನಮಕ್ ಈ ಜಾಗೆಡ ಮೆರೆಪುನಂಚಿತ್ತಿನ ನಾಗದೇವರನ ಸಾನ್ನಿಧ್ಯ ಇಲ್ಲದುಳೈಡು ಉಳ್ಳಾಲ್ತಿನ ಸಾನ್ನಿಧ್ಯ ಅಂಚನೆ ಪರಿವಾರ ದೈವಳ್ನ ಸಾನ್ನಿಧ್ಯ ಉದೆನು ಪೂರ ಈ ಕ್ಷೇತ್ರದ ಪೊಲಬಲಿ ನಮ್ಮ ತೆರಿಯೊಂದು ಸತ್ಯುಳ್ನ ಅನುಗ್ರಹನ ಪಡೆಕ ಈ ಕ್ಷೇತ್ರದ ಉಳಯಿ ನನ್ಲಾತ ಪೋದು ಸತ್ಯುಳ್ನ ಚಿತ್ತುಳ್ನ ಬಗೆಟ್ ತೆರಿಯೊಂದು ಬರ್ಕ ವೀಕ್ಷಕ ಬಂಧುಳೆ ತುಳುನಾಡದ ಧರ್ಮದೈವಳ್ನ ವಿಶೇಷ ನುಡಿಕಟ್ಟುಕೇನುವ ಕಾಸಿತ್ತಿನಾಯಗ ಕಾಶಿಯತ್ತು ಕಾಶಿಗೆ ಪೋಡುಂದಂಡ ಯೋಗಲಾಬೋಡು ಭಾಗ್ಯಲಾಬೋಡು ಇನಿ ಕೋಟಿಗಟ್ಲೆ ಇತ್ತುಂಡದಾನೆ ಧರ್ಮದೈವಳ್ನ ಧರ್ಮ ಸೇವೆ ಮಲ್ಪುನಂಚಿತ್ತಿನ ದೇವರ ಸೇವೆ ಮಲ್ಪುನಂಚಿತ್ತಿನ ಅತ್ತುಂಡ ಕಲಾ ಸೇವೆ ಮಲ್ಪುನಂಚಿತ್ತಿನ ಯೋಗ ಭಾಗ್ಯ ಮಾತೆರೆಗ್ಲ ಪ್ರಾಪ್ತಿ ಆಪುಜಿ ಅಂಚಿತ್ತಿನ ಧರ್ಮ ಕಾರ್ಯ ಮಲ್ಪೊಡುಂದಂಡ ಪೂರ್ವಾರ್ಜಿತದ ಪುಣ್ಯಕರ್ಮ ಬೋಡು ಐತೊಟ್ಟಿಗೆ ಹಿರಿಯಾಕಲ್ನ ಧರ್ಮ ಬೋಡು ತನ್ನ ಉಳಯಿ ವಿಶೇಷವಾಯಿನಂಚಿತ್ತಿನ ಅಂತಃಶ್ರದ್ಧೆ ಬೋಡು ಅಂಚಿತ್ತಿನ ವಿಶಿಷ್ಟ ವ್ಯಕ್ತಿ ನಮ್ಮ ಗೌರವಾನ್ವಿತ ಯಾದವ ಕೋಟ್ಯಾಂಡ್ರೆ ನಮ್ಮೊಟ್ಟಿಗುಳ್ಳೇರೆ ಕನ್ನಿಕಾ ನಿಲಯಡ ಬತ್ತದು ಬರೀ ವಿಶೇಷವಾದ ತನ್ನ ಪುರೇನ ನಿರ್ಮಾಣ ಮಲ್ತದೆ ತಾನು ಕುಲ್ಲುಂಡ ಯಾರಂದು ತನ್ನೊಟ್ಟಿಗೆ ಉಳ್ಳಾಲ್ದಿಲ ನೆಲೆ ಆವಡು ಧರ್ಮದೈವಳ್ಳ ನೆಲೆ ಆವಡು ಧರ್ಮ ಶಕ್ತಿಲೆಗಳ ಮೂಲು ನಿಲೆ ಕೊರಡು ಪಣಪುನವೇನು ಭಾರಿ ಪೊರ್ಲು ನೆಲೆ ಮಲ್ತದೆ ಧರ್ಮ ಕಾರ್ಯ ಮಲ್ತೊಂದು ಬತ್ತೇರೆ ಅಂಚಿತ್ತಿನ ಯಾದವ ಕೋಟ್ಯಾಂಡ್ರ ನಮ್ಮ ಪಾತೆರೆಗ ಯಾದವಣ್ಣ ಬಾರಿ ಪಿರಾಕದ ವಂಶಾವಳಿರ್ದ ಬತ್ತನಂಚಿತ್ತಿನ ನಿಖಲ್ನ ಒಂಜಿ ಪೂಜಾರ ಮೇದ ಮುಗಪತ್ತನಂಚಿತ್ತನ ಚಾಕಿರಿ ಅಪ್ಪಗ ಸಾಧಾರಣ ಶತಮಾನ ಕಾಲ ಕರಿಣಂಚಿತ್ತನ ಸಾನ್ನಿಧ್ಯ ಮೂಕೋಡಿಸಾನ ಅಂಚಿತ್ತಿನ ಶತಶತಮಾನ ಕಾಲೊಡ್ದಿಂಚಲ ನಿಖಲಿಗೆ ಆತೇ ಭೂಮಿಲ ಇತ್ತಂಡು ಆತೇ ಭೂಮಿದ ಯಜಮಾನಿಕೆಲೆತ್ತಂಡು ಐತೊಟ್ಟಿಗೆ ಧರ್ಮದೈವಳನ್ನ ಚಾಕಿರ್ಲೆತ್ತಂಡು ಅಂಚಿತ್ತಿನ ಬಾರಿ ವಿಶೇಷವಾದ ಗುತ್ತುದ ಒಂಜಿ ಗತ್ತಲೆ ಎತ್ತಂಡು
ಈ ಸಾನ್ನಿಧ್ಯದ ಈ ಚಾಕಿರಿ ಈರಿನ ವ್ಯಾಪ್ತಿಯೇ ಬೇತೆ ಎತ್ತಂಡು ಈ ಧರ್ಮದೈವ ಚಾಕಿರಿ ಐತೊಟ್ಟಿಗೆ ಈ ಸಾನ್ನಿಧ್ಯದ ವೃದ್ಧಿ ಬೋಡಾಪುನಂಚಿತ್ತಿನ ಮಾತ ಸಾನ್ನಿಧ್ಯವಳಿನ ಧರ್ಮದೈವಳನ್ನ ನಾಗದೇವರನ್ನ ಪೂರ ಸಾನ್ನಿಧ್ಯ ನಿರ್ಮಾಣ ಮಲ್ತಿದ್ದಾರೆ ಐತೊಟ್ಟಿಗೆ ಒಂಜಿ ಹೊಸ ಒಂಜಿ ಸಂಕಲ್ಪಲ ಮಲ್ತಿದ್ದಾರೆ ಈರಿನ ಷಷ್ಠಬ್ದಿದ ಅಜಿಪನೇ ವರ್ಷದ ಕಾಲೋಡು ಕೂಡೊಂಜಿ ದೇವಸ್ಥಾನದ ನಿರ್ಮಾಣಲ ಆವಡು ಪಣಪನಂಚಿತ್ತಿನ ಸಂಕಲ್ಪಲ ಇರು ಮಲ್ತೊಂದರೆ ಈ ಪೂರ ನೆತ್ತ ಪಿರವದ ಪ್ರೇರಣೆ ಐತ ಕತೆ ದಾದಂದು ನಮ್ಮ ವೀಕ್ಷಕ ಬಂಧುಗಳಿಗೆ ತೆರಿಪವಡು ನಮ್ಮ ಪೇರ್ಮುದೆ ನನ್ನ ಅಮ್ಮನ ಅಪ್ಪೆ ಅಮ್ಮೆಯರು ಪುಟ್ಟದಿನ ಊರು ಪೇರ್ಮುದೆ ಅಂಚ ಎನ್ನ ಅಮ್ಮೆಯರು ಪೂರ ದೇವರನ್ನ ಚಾಕರಿ ಮಲ್ತು ಅಂತೀರು ಅಮ್ಮೆಯರು ಚಾಕರಿ ಮಲ್ತು ಅಂತದ್ದು ಅಮ್ಮೆಯರು ಚಾಕರಿ ಮಲ್ತು ಪುನಃ ಪಿಲ್ಚಾನಿನ ಮುಗಮೂರ್ತಿ ಪತ್ತು ಅಂತೀರು ಪ್ರತಿ ಒಂಜಿ 4 ಗಡು ಒಂಜಿ ದೇವಸ್ಥಾನ ಅಂಚ ಐವರ್ ಸತ್ಯಳ ಸಾನ ಅಂಚನೆ ಪಿಲ್ಚಾಂಡಿ ಪೂರ ಎಕ್ಲ ಅಮ್ಮೆಯರು ಪತ್ತು ಅಂತೀರು ಅಮ್ಮೆಯರು ಪಕ್ಕ ಒಂಜಿ ಪಿಲ್ಚಾನಿನ ಬಂಡಾರ ಪೋನಾಗ ಒಂಜಿ ಗೊಡ್ಡು ಬೂರಿಯರು ಅಮ್ಮೆಯರು ಬೂರ್ದಾರೆಗೆ ದೂರದ ಮುಗ ಆರ್ನ ಬಂಜಿಡು ತಿಗಲೆ ನಲ್ತು ಅಂತನು ಆ ಟೈಮುಡು ಯಾನು ಪಿದೆ ಪಂಡ ಪರ ಉರುಡೆತ್ತೆ ಊರುಡ್ದು ಕುಡ್ಲಾಡುತ್ತೆ ಅಪ್ಪಾಗ ಎನ್ನ ಮೆಗ್ಗೆಡ ಆ ಮುಗೋನ್ ಪತ್ತೇರೆ 1 ವರ್ಷದ ಮಟ್ಟಿಗೆ ಮೆಗ್ಗೆಡ ಬತ್ತದ ಅಪ್ಪ ದೈವ ಪಿಲ್ಚಾಂಡಿ ಪಂಡು ಅವು ದಾನೆ ಹಿರಿಯನ್ ಬುಡ್ದು ಕಿರಿಯಂದಾನೆ ಪತ್ತೇನೆ ಬಂದು ದೈವ ಪಂಡು ಐದು ಬಕ್ಕ ಎನ್ನ ಮುಕ್ಕೋಡಿದು ಅಜ್ಜಿಯರು ಮೊನಪ್ಪ ಪೂಜಾರಿ ಲೆತ್ತದು ಎಂಕ್ ಬಕ್ಕ ಮುಕ್ಕೋಡಿ ಸಾನೋಡು ಇತ್ತೆ ಒಂಜಿ 35 ವರ್ಷ ದುಂಬು ಒಂದು ಮುಗ ಪತ್ತೇರೆ ಎಣ್ಣೆ ಬುಳ್ಯ ಕುಡ್ದು ಮುಗ ಪತ್ತೇರೆ ಸದಾರ ಒಂಜಿ 35 ವರ್ಷ ಮುಟ್ಟಾಂಡು 5 ಇಂಚಿಲ ಎಂಕಲ್ ಅಪ್ಪೆ ಅಮ್ಮೆ ಮಲ್ದಿನ ದೈವ ದೇವರನ್ನು ತುಂಬುಲ ಬಾರಿ ಬಂಗೋಡು ಪೊರ್ಲೋಡು ಮೋಕೆಡ ಪಂಜುರ್ಲಿ ಅನ್ನ ಪಂಜುರ್ಲಿ ತೂ ಅಂತೀರಿ ಅಂಜೆ ಅಮ್ಮೇರು ಪೂರ ಹೆಚ್ಚು ಬಂಗಾಂಡಲ ಅನ್ನಪ್ಪ ಗೊಂಜಿ ಮತ್ತು ವ್ಯವಸ್ಥೆ ಮಲ್ತು ಅಂತೀರಿ ಅಂಜನೆ ಆರು ಬಕ್ಕ ದೇವಾಗ್ನೇಯರು ಅರಿಯದ ಬಕ್ಕ ಎಂಕುಳುತ್ತೆ ಪ್ರತಿ ವರ್ಷಲ ಅನ್ನಪ್ಪನ ಒಂದು ಮಲ್ಪ ಅಂಜನ ಧರ್ಮದೇವ ಪಿಲ್ಚಾನಿನ ಮುಗಮೂರ್ತಿ ಬರ್ತದೆ 5 ಬಕ್ಕ ಎಂಕ್ಲೆಗೆ ವಾ ಕೊರತಲಾತಜಿ ದೈವ ದೇವರು ಉಳ್ಳೇರು ಪನ್ಪಿನಕ್ಕೆ ಎಂಕಲ್ನೇನು ತುದು ಮದ ಪೋಣಿಕುಲು ದಯಪಣ್ಣ ದೈವ ದೇವರನ್ನ ಎಂಕ್ಲೆ ತಿರ್ತಲಜ್ಜಿ ಮಿತ್ತಲಜ್ಜಿ ಇರಲ್ಲ ದೈವ ದೇವರನ್ನ ಆದರದ ಹತ್ರ ಎಂಕ್ಲು ಉಳ್ಳ ವಾತ ಅಕ್ಕಲ್ನ ಸಾಯೋರ್ದ ಹತ್ರ ಈತ ಮತ್ತು ಒಂಜಿ ಪೊರ್ಲುದ ಕೆಲಸ ಹಾಪುಂಡು ಅಂಜನೆ ಮೂಲು ನಾಗಬಂಡಲ ನಾಗಬ್ರಹ್ಮರಿಗೆ ನಾಗಬಂಡಲ ದೈವ ತಂಬಿಲ ಅಂಚನೆ ನಾಗಮಂಡಲ ಇಂದಿಂತ ಅಂಚನೆ ಪ್ರತಿ ಒಂಜಿ ಕೆಲಸ ಲಾಪುಂಡು ಅಂಚನೆ ವರ್ಷಲ ಕಟ್ಟಿಲ್ದ ಆಟ ಧರ್ಮಸ್ಥಳದ ಆಟ ಪ್ರತಿ ಒಂಜಿ ದೈವದ ರತ್ಯೇಶ್ವರ ನಪ್ಪೆನ ಅಂಜನೆ ಎಂಗಲ ಕುಟುಂಬದ ತೀರ್ಥರು ದೈವಳುಳ್ಳ ಅವು ಪೂರ ಪೊರ್ಲು ಅವು ಸಾನ ನಿಖಲು ತೂಂಡ ನಿಖಲು ಗೊತ್ತಾವು ಆ ಜಾಗಬೋದು ಅಂಚೆ ಪೊರ್ಲುಡ್ಲ ಪುರಾತಂಡು ಅವು ದೈವ ದೇವರು ಮಲ್ಪದೇರು ನಮ್ಮ ಗುರು ಹಿರಿಯರ್ನ ಕುಲ್ಲ ದೈವ ದೇವರ್ಲ ಪೊರ್ಲುಡು ಮಲ್ಪದೇರು ಅವೇನು ನಂಗೆ ಪಂಡದು ಒಂದು ಅನ್ನ ಪೊರ್ಲುಡು ಮಲ್ಪದೇರು ಅಂಚೆ ಎಂಕ್ಲೆಗೆ ದೈವ ದೇವರನ್ನ ಭಾರಿ ಅಭಿಮಾನ ಧರ್ಮದೇವತ ದೈವದ ಪಿಲ್ಚಾನಿನ ಪಿಲ್ಚಾಮಂಡಿನ ಚಾಕರಿ ಮಲ್ಪ 5 ಹತ್ರ ಊಲ ಕೊಂದುಗೊರೆ ತೆಜ್ಜಿ ಎಂಗಲ್ಲ ಇಡೀ ಕುಟುಂಬಗೆತ್ತೆ ಪೊರ್ಲುಡು ದೈವ ದೇವರನ್ನ ಕುಟುಂಬದ ದೈವಲ್ಲಾಂಡು ಎಂಕುಲು ಧರ್ಮದೇವದಲ್ಲಿ ಮಲ್ತಾನೆ ಅಂಚೆ ಎಂಕಲ್ನೆಲ್ಲ ಮುಳ್ಳು ಅನ್ನಪ್ಪನ ರತ್ಯೇಶ್ವರನ ಪುರ ಪೊರ್ಲುಡು ಆಪುನು ನಾಗದೇವರ್ಲ ಉಳ್ಳೇರು ಪೊರ್ಲುಡು ಮಲ್ತೊಂದುಲ್ಲ ಅಂಜನ ಆ ದೈವ ದೇವರು ಮಾತು ಎಂಗಲ್ಲ ಕುಟುಂಬದಾಗಲೇನು ಒಟ್ಟಿಗೆ ಮಲ್ತದೆ ಪೊರ್ಲುಡು ಮಲ್ಪಡೊಂದು ಎಂಕುಲು ಆ ದೈವ ದೇವಟ ಕೇನು ವೀಕ್ಷಕ ಬಂಧುಳೆ ಬಾರಿ ವಿಶೇಷವಾದ ನಾಗದೇವರನ ಸಾನ್ನಿಧ್ಯ ಐತೊಟ್ಟಿಗೆ ಭಕ್ತನಂಚಿತ್ತನ ಭಕ್ತರಿಗೆ ಬಾರಿ ವಿಶೇಷವಾದ ಗಣಪತಿ ದೇವರನ ಸಾನ್ನಿಧ್ಯ ಐತೊಟ್ಟಿಗೆ ನಿತ್ಯ ಅನ್ನದಾನ ನಡಪುನಂಚಿತ್ತಿನ ಅತ್ತಂಡ ಬೇತೆ ಕಡೆ ಅನ್ನದಾನ ಮಲ್ಪವುನಂಚಿತ್ತಿನ ಪುಣ್ಯಾತ್ಮಗ ಅನ್ನದಾನದ ಆಧಿಕ್ಯ ಶಕ್ತಿ ಅಣ್ಣಪ್ಪನ ಆರಾಧನೆ ಐತೊಟ್ಟಿಗೆ ಭೂಮಿದ ಅಧಿಕಾರದ ಬಾರಿ ಕಾರಣಿಕದ ಲಕ್ಕೇಸಿರಿನ ಸಾನ್ನಿಧ್ಯ ನಮ್ಮ ತುಯ್ಯ ಇಂಚಿತ್ತಿನ ಮಾತ ಪುಣ್ಯ ಕಾರ್ಯ ಐತೊಟ್ಟಿಗೆ ಅಸಂಖ್ಯ ಕಲಾವಿದರಿಗೆ ಮಲ್ಲ ಮಟ್ಟಿಡು ಬಂಗಾರದ ಮನಸ್ಸಿಡು ಬಂಗಾರದ ಇನಾಮು ಪಾರ್ದು ಗೌರವ ಮಲ್ತನಂಚಿತ್ತೇನ ಐತೊಟ್ಟಿಗೆ ನಿರಂತರ ಧರ್ಮನೇಮ ನಾಗಮಂಡಲಾದಿ ಸತ್ಕಾರ್ಯಗಳನ್ನು ಮಲ್ಪಾದೆ ನಿರಂತರ ಎಡ್ಡೆ ಚಿತ್ತುಳ್ನ ಸೇವೆ ಮಲ್ತೊಂದು ಬತ್ತನಂಚಿತ್ತಿನ ಯಾದವ ಕೋಟ್ಯಾಂಡ್ರನ ಎಂಚಿನ ಉಡಲದ ಅಂಗುಂಡ ಅವು ನಿಜವಾದ ಆರ್ನ ಒಂಜಿ ಪುರಾಪು ಈ ಜನ್ಮಗ ಮಾತ್ರತ್ ಶತಮಾನ ಕಾಲವರೆ ಮುಟ್ಟೋಗಲ ಆ ಪುರಾಪು ಶಾಶ್ವತವಾದ ಒರಿವುನಂಚಿತ್ತನ ಧರ್ಮ ಕಾರ್ಯ ಆರ್ನೆಟ್ಟು ನಡತೊಂದುಂಡು ಒಂದು ನಡಪಡೆ ಪಣಪುನಂಚಿತ್ತನ ಮಲ್ಲ ಒಂಜಿ ಪ್ರಾರ್ಥನೆದೊಟ್ಟಿಗೆ ಅರೆಗೆ ನಮ್ಮ ಟಿ ವಿದ ವತಿರ್ದು ಮಾತ ವೀಕ್ಷಕ ಬಂಧುಳ್ನ ವತಿರ್ದು ಮಲ್ಲ ಸೊಲ್ಮೇಲೆ ಸಂದೈತ ಮಾಡ್ತಂದುಳ್ಳ ವೀಕ್ಷಕ ಬಂಧುಳೆ ಬಾರಿ ವಿಶೇಷವಾದ ಬಾರಿ ಮಲ್ಲ ಸಂಕಷ್ಟದ ಕಾಲುಡು ಕರಿದು ಪೋಪುನಂಚಿತ್ತನ ಜೀವನು ಒರ್ತುಕೊರ್ನಂಚಿತ್ತನ ಧರ್ಮದೈವ ಪಂಜುರ್ಲೆ ಯಾದವ ಕೋಟ್ಯಾಂಡ್ರ ಈತ ಧರ್ಮ ಕಾರ್ಯ ಮಲ್ಪೆರೆ ಇಜ್ಜೆರು ಪಣಪನ ಕಾಲುಡು ಇಜ್ಜಿ ಆಯ ಎನ್ನ ಬಾಲೆ ಆಯನ ಕಾತೊಂದು ಬರ್ಪೆ ಪಣದು ಒರ್ತುಕೊರ್ನಂಚಿತ್ತನ ಧರ್ಮದೈವದ ಬಾರಿ ವಿಶೇಷವಾಯಿನಂಚಿತ್ತನ ಕಾರ್ಣಿಕ ಈ ಕ್ಷೇತ್ರಡು ನಡತಡು ದಾದಂದು ಕೇಂಡ
ಒಂಜಿ ದಿನ ಈ ಸಾನ್ನಿಧ್ಯಡು ಬಾರಿ ವಿಶೇಷವಾದ ಬಂಗಾರದ ಸಿಂಗಾರಾದ ವಜ್ರದ ಅಲಂಕಾರ ಆಯಿನಂಚಿತ್ತಿನ ಧರ್ಮದೈವದ ಮುಖಮೂರ್ತಿತ್ತಿನಂಚಿತ್ತನ ಈ ಪುಣ್ಯ ಸನ್ನಿಧಾನಗೂ 5 ಜನ ಕಳ್ವೇರು ಪ್ರವೇಶ ಆಪೇರು. ಮೂಲಿತ್ತಿನ ಮಾತಿರ್ನೆಲ್ಲ ಕಣ್ಣು ಕಟ್ಟಾದು ಕಳ್ವೇರು ಪೊಗ್ಗುದು ಮುಲ್ತ ಮುಖಮೂರ್ತಿನ ಲಕ್ಕದ ಕೊಣಪುನಂಚಿತ್ತನ ಕಾಲಾಂಡ್ ಆ ಪೊರ್ತುಡು ಮುಲ್ತ ಯಜಮಾನಿ ಸಹಿತವಾದ ಭಕ್ತವರ್ಗ ಕಂಗಾಲಾಪುನಂಚಿತ್ತನ ಸ್ಥಿತಿಯಾಂಡ್ ಮಾತಿರ್ಲ ಧರ್ಮದೈವದ ಎದುರುಡು ಕಣನೀರ್ದೆತ್ತು ಬುಲ್ತೇರೆ. ಆ ಸಂದರ್ಭಡು ಧರ್ಮದೈವ ಅಪ್ಪಣೆ ಕೊರ್ಪುಂಡು ಎಂಕ್ ವಜ್ರ ವೈಡೂರ್ಯ ಬೊಳ್ಳಿ ಬಂಗಾರ ಒಂದು ಮುಖ್ಯತ್ತು ನಿಖಲ ಬಂಗಾರದಲ್ಕಂತಿನ ಮನಸ್ಸು ಅಂಚೆನೆ ಬಂಗಾರಲಕ್ಕಂತಿನ ಭಕ್ತಿ ಅಂಚಿತ್ತಿನ ನಡವಳಿಕೆ ಭಾರಿ ಪ್ರಾಮುಖ್ಯ ಐಕ್ ಸರಿಯಾಯಿನಂಚಿತ್ತನ ಪಡಿಯಾನು ಕೊರ್ಪೆ ಪಂಡದು ಧರ್ಮದೈವ ಅಪ್ಪಣೆ ಕೊರ್ಪುಂಡು ಗೆಂತದ 48 ದಿನದ ಉಳೈ ಭಾರಿ ವಿಶೇಷವಾದ ಆ ಕಾರ್ಣಿಕದ ದೈವದ ಒಂಜಿ ಮುಖಮೂರ್ತಿನ ಲಕ್ಕದಿಯರು ಕೊಣೇರ ಆ ಲಕ್ಕದ ಕೊನೆಯಿನಂಚಿತ್ತಿನ 2 ಜನಲ ಅಕುಲು ಮರಣ ಪಡುಪುನಂಚಿತ್ತಿನ ಸ್ಥಿತಿ ನಿರ್ಮಾಣ ಆಪುಂಡು ಐಕ್ ಪೂರಕಾಯಿನಂಚಿತ್ತಿನ 3 ಜನಲ ಬಂಧನಗೊಳಗಾಪೇರು ಅಕುಲು ತಿಕ್ಕಬೇರು ತನ್ಮುಖೇನ ಕಾರಣಿಕ ತೋಜುಂಡು ಧರ್ಮದೈವದ ಮುಗೇನು ಕೊಣದು ಪಾಡ್ನಂಚಿತ್ತಿನ ಜಾಗಿರ್ದು ಪರಿಪೂರ್ಣವಾದ ಒಂಜಿ ಚೂರ್ಲ ಒಡಕಿಜ್ಜನ್ಲಕ ಆ ಮುಖಮೂರ್ತಿ ತಿಕ್ಕದು ಬರ್ಪುಂಡು ಇನಿಕ್ಕಲ ತುಯ್ಯರೆ ಕಂಚಿನ ಮುಗಂದ ಪಂಚಲೋಹದ ಮುಗಂದ ಅಂಡ್ಲ ಬಂಗಾರದ ಲೆಕ್ಕ ತನ್ನ ಐಸರನ್ನು ನೆಗಪವನಂಚಿತ್ತಿನ ಧರ್ಮದೈವ ಆ ಧರ್ಮದೈವದ ಕಾರಣಿಕದಾದ ನೀನಲ್ಲಿ ನೆಗತ್ತು ಬೈದುಂಡು ಈ ಮನೆ ಮಂಚವು ಅಪ್ಪಗಪ್ಪಗ ನಂಗೆ ಬಾರಿ ವಿಶೇಷವಾದ ತೂಂಕನಂದ ಉಜ್ಜಲ್ದಾಗ ತೂಂಕು ನಂಚುತ್ತಿನ ಪೊರ್ಲು ನಂಬುದು ಬತ್ತದು ಶ್ರದ್ಧೆಡೆ ಕೈ ಮುಗ್ಗಿನಾಗ ಆ ಧರ್ಮದೈವ ಒಲಿದು ಬರ್ಪುನಂಚಿತ್ತಿನ ಪೊರ್ಲುನು ತುಪ್ಪ ಈ ನೆಲಟ್ಟು ಕಲುವೆರ್ನ ಬಿದೆ ಮುತ್ತಾದ ತನ್ನ ಕಾರಣಿಕವನ್ನು ಮೆರೆಪಾಯಿನಂಚಿತ್ತಿನ ಧರ್ಮದೈವಗೂ ನಮ್ಮ ಮಲ್ಲ ಸೊಲ್ಮೇಲಿನ ಸಂದಾಗ ಅಳತೆಗೆ ಎಕ್ಕಂದಿನ ಎನಿಕೆಗೆ ತಿಕ್ಕಂದಿನಂಚಿತ್ತಿನ ಮಾಮಲ್ಲ ಕಾರಣಿಕದ ಧರ್ಮದೈವಳ್ನ ಪುಣ್ಯ ಸನ್ನಿಧಾನಡು ನಮ್ಮಲ್ಲ ಬಾರಿ ವಿಶೇಷವಾದ ಲಕ್ಕೇಸಿರಿನ ಸಾನ್ನಿಧ್ಯ ತುಯ್ಯ ಈ ಕಾತೊಂದು ಬರ್ಪುನಂಚಿತ್ತಿನ ಈ ನೆಲಟ್ಟು ಮಾಶೇಷನ ಜಡತ ಮಾಣಿಕ್ಯದ ಕಲ್ಲಾದ ಮೆನ್ಕೊನಂಚಿತ್ತಿನ ಧರ್ಮದೈವ ಅಣ್ಣಪ್ಪನ ಸಾನ್ನಿಧ್ಯದ ಪೊಲಬುನ ತೆರಿಯ ಅಂಚನೆ ಸೂತ್ರಡು ಪ್ರತಿಯೊಂಜೆಲ್ಲ ಕಾತೊಂದು ಬರ್ಪುನ ದುಷ್ಟರಿನ ಬಿದೆ ಮುತ್ತವುನಂಚಿತ್ತಿನ ಮಾಮಲ್ಲ ಕಾರಣಿಕದ ಗುಳಿಗ ದೈವದ ಸಾನ್ನಿಧ್ಯಲ ತುಯ್ಯ ಮಾಮಲ್ಲ ಪುರ್ಲು ಪೊಲಿಗೆಡು ಇನಿ ಸಂತಾನ ಸಂತತಿಗೆ ಕುಲಮೂಲಗು ಬಾರಿ ವಿಶೇಷವಾದ ಆರಾಧ್ಯ ಶಕ್ತಿ ಆಯಿನಂಚಿತ್ತಿನ ನಾಗದೇವರನ ಭೂಮಿ ಉಂಡಾನಗುಂಡಾಯಿನಂಚಿತ್ತಿನ ಭೂಮಿದ ಅಧಿಕಾರದ ಬೆರ್ಮೆರ್ನ ಸಾನ್ನಿಧ್ಯ ನಮ್ಮ ಮಾತ ದರ್ಶನ ಮಲ್ತ ವೀಕ್ಷಕ ಬಂದುಳೆ ಮೂಲ ನಡಪೊಡಾಯಿನಂಚಿತ್ತಿನ ಪ್ರತಿ ಒಂಜಿ ಧರ್ಮ ಕಾರ್ಯದ ಪಿರವುಡು ಈ ಪಂಚಶಕ್ತಿಲ್ನ ಕಾರಣಿಕ ಉಂಡು ನಾಗಮಂಡಲಗ ಜತ್ತಿನಂಚಿತ್ತನ ಸಂದರ್ಭಡು ಕಿಸೆಟ್ ಆಜಿಸಾರುಗಳ ಗತಿದಾಂತಿನಂಚಿತ್ತನ ಕಾಲ ಐತ ಮನದನೆ ಕೋಟಿಡು ಬತ್ತದು ಉಂತಾದ ಸಾಟಿದಾಂತಿನಂಚಿತ್ತಿನ ಧರ್ಮ ಕಾರ್ಯ ಮಲ್ಪಾಯಿನಂಚಿತ್ತನ ಕೀರ್ತಿತ್ತಂಡ ಈ ಕ್ಷೇತ್ರದ ಧರ್ಮದೈವಳಿಗೆ ಪಣಪುನಂಚಿತ್ತಿನ ಒಂಜಿ ಮಲ್ಲ ಒಂಜಿ ಸತ್ಯ ಪಾತೆರ ನಮ್ಮ ಯಾದವ ಕೋಟೆ ಅಂಡ್ರೆ ಪನ್ಪೇರೆ ಇನ್ನಿತ ದಿನ ಯಾದವ ಕೋಟೆ ಅಂಡ್ ತೂನಗ ನಂಗೆ ಆಶ್ಚರ್ಯ ಆಪುಂಡು ಕರಿನ ಒಂಜಿ 35 ವರ್ಷದಿಂಚ ಕಾರಿಗೆ ಮುಟ್ಟುಪಾಡಂದೆ ಖಾಲಿ ಸರಳ ಸಜ್ಜನಿಕೆದ ವ್ಯಕ್ತಿತ್ವ ತನ್ನ ಕುಂಟುಡು ಸಮೇತ ತುತ್ತುನಂಚಿತ್ತಿನ ಕುಂಟುಡು ಸಮೇತ ಆಡಂಬರಿಜ್ಜಂದೆ ಆರ್ನ ಆಡಂಬರ ತೊಜ್ಪೈರು ಒಯ್ಟಂದು ಕೇಂಡ ದೈವದೇವರಿಗೆ ಸಂದೈತ ಮಲ್ಪನಂಚಿತ್ತನ ಸೇವೆಡು ಬಡಬಗ್ದರಿಗೆ ಸಂದೈತ ಮಲ್ಪನಂಚಿತ್ತನ ದಾನುಡು ಐತೊಟ್ಟಿಗೆ ಸಮಾಜ ಸೇವಾ ಪ್ರಕ್ರಿಯೆಡು ತನ್ನ ಮಲ್ಲಸ್ತಿಕೆನ ಪಂಡ ಹೃದಯ ವೈಶಾಲ್ಯತೆನ ತೊಜಿಪವನಂಚಿತ್ತಿನ ಯಾದವ ಕೋಟ್ಯಾಂಡ್ರು ಆರಾಧನೆ ಮಲ್ತೊಂದು ಬತ್ತಿನ ಕನ್ನಿಕಾ ನಿಲಯದ ಪುಣ್ಯ ನೆಲಟ್ ನಮ್ಮಲ್ಲ ಒಂಜಿ ಮರ್ಗಿಲ್ಡ್ ಇನಿತ ದಿನನೇ ಬಾರಿ ವಿಶೇಷವಾದ ಕಟಿಲ್ದಪ್ಪೆ ಉಳ್ಳಾಲ್ತಿನ ದೇವರನ್ನ ನಡೆ ಬತ್ತದಿ ನೆಲಟುಂಡು ಎಲ್ಲದ ದಿನ ಧರ್ಮಸ್ಥಳದ ಮಂಜುನಾಥ ಸ್ವಾಮಿನ ನಿಲರ್ದು ಬತ್ತದೆ ಮೂಲು ಯಕ್ಷಗಾನ ಸೇವೆ ನಡಪುಂಡು ಅಂಚನೆ ನಿರಂತರವಾದ ಯಕ್ಷ ಸೇವೆ ಕಲಾ ಸೇವೆ ನಡಪುನಂಚಿತ್ತಿನ ಈ ನೆಲತ ಧರ್ಮದೈವಳ್ನ ಕಾರಣಿಕದ ಪೊಲಬುಲಿನ ತೆರೆಯೊಂಡ ಮುಲ್ತ ಧರ್ಮದೈವಳ್ನ ಅನುಗ್ರಹ ಮಾಧ್ಯಮದ ಮುಖೇನ ತೂಪುನಂಚಿತ್ತನ ಮಾತ ವೀಕ್ಷಕ ಬಂಧುಗಳ ತಿಕ್ಕಡೆ ನಮ್ಮ ಮಾತಿರ್ನ ಬದುಕಡೆ ಈ ಪಂಚಶಕ್ತಿಲೋ ಅನುಗ್ರಹ ದೃಷ್ಟಿನ ದೀವಡೆ ಪಣದ ಪಂಡೊಂದು ಇನಿತ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮಗಳು ನಮ್ಮೊಟ್ಟಿಗೆ ಸೇರಿನಂಚಿತ್ತೇನ ಗೌರವಾನ್ವಿತ ಯಾದವ ಕೋಟೆ ಅಂದ್ರನ ಒಂಜಿ ಪ್ರೀತಿದ ಕೂಡು ಕುಟುಂಬಗೂ ಅಂಚೆನೆ ಆರ್ನ ಅಭಿಮಾನಿ ವರ್ಗಗೆ ಅಂಚೆನೆ ನೆಲಟ್ ಸದ್ಭಕ್ತ ಬಂಧುಳೆಗೆ
ಐತೊಟ್ಟಿಗೆ ಈನೆರಡು ಅವಕಾಶ ಮಲ್ತುಕೊರ್ನಂಚ ತನ್ನ ಯಾದವ ಕೋಟ್ಯಾಂಡ್ರಿನ ಕುಟುಂಬಗಳ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದು ಇನಿತ ದೈವದ ನಡೆ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೆ ಒಂದುಳ್ಳೆ ಮಾತೆರೆಗಳ ಸೊಲ್ಮೆ.